मामा मुझे रेड पात्र उंडिगे ये रेड इनद ಬಗ್ಗೆ लूज आಗಿದೆ 1 मिनट रुक जाओ भैया जच्ची वर्कर ಕೂತಿನಿ मैक्सी ಕೈರ ಗಂಡಲ ವರ್ಕ್ ಇತ್ತಂಡ ನಿಲ್ನಲ್ಲ ದಾದಂಡ ಟೈಲ್ಸ್ ಗ್ರಾನೈಟ್ ಮಾರ್ಬಲ್ಸ್ ದಾದ ನಮ್ಮ ಪಾಡಿ ಇತ್ತಂಡ ಅರೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಕಾಂಟ್ಯಾಕ್ಟ್ ನಂಬರ್ ಪಾರ್ದೆ ಅರೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಫಸ್ಟ್ ಇವ್ರು ಇಂಚವರ ಡಿಸೈನ್ ಮನ್ಪಾರ ಅಮ್ಮ ಫ್ಲೋರಿಂಗ್ಸ್ ಕಬಕ್ಕ Hi guys, welcome back to my YouTube channel. Yante dadalagu mantule banda inenji na maamuna amma floorings panpna amma floorings kabaka mugulna onji tiles granite bokka marbles pura work manpna anchina onji idu promotion mantule video ancha madar payment pura dalate na maamuna yesanta ancha larlanji kinne youtuber ಅಂಚ ಆರ್ನ ಲಾಗುಡ್ ಪೂರ ಪಾಡ ನಿಪ್ಪುವೆರ್ ಅಂಚಂಜಿ ಎಂಕ್ಲೊಂಜಿ ಖುಷಿ ಅಂಡ್ ಆರ್ನೊಂಜಿ ಬೇಲೆದ ವರ್ಕ್ ಪೂರ ಮಸ್ತ್ ಇಷ್ಟ ಅಂಡ್ ಅಂಚ ಮುಕ್ಕಾರ್ನ ಕಾಂಟ್ಯಾಕ್ಟ್ ಪೂರ ಎನ್ನ ನೆಟ್ ಲಾಗುಡ್ ಪಾಡ್ದಿಪ್ಪುವೆ ಆರ್ನ ಎಂಕ್ ಪಂಡ ಬೇಲೆದ ಪೂರ ವರ್ಕೌಟ್ ಟೈಲ್ಸ್ ಗ್ರಾನೈಟ್ ದ ಪೂರ ವರ್ಕ್ ದ ಪೂರ ಮಸ್ತ್ ಖುಷಿ ಆವೊಂದುಂಡು ಪಂಡ ಬೇಲೆದ ಪರ್ಫೆಕ್ಟ್ ಕ್ಲೀನ್ ಪಂಡ ಒಂಜಿ A to Z ಒಂಜಿ ಕ್ಲೀನ್ ಮನ್ಪೂರ್ ಮಾತ್ರ ನೀಟ್ ಅದು ಬೇಲೆ ಮನ್ಪೂರ್ ಅಂಚೆತ್ತೆನ್ನ ಚಿಕ್ಕಮ್ಮನೆಲ್ಲ ಆರ್ನ ತಂಗಡ್ ನಿಲ್ಲಲು ಪಂಡ ವರ್ಕ್ ಪೂರ ಮಂತುದೇರು ಪೂರ ಮಸ್ತ್ ಖುಷಿಯಾನ ಇಂಕ್ ಅಂಚ ಆರ್ನ ವರ್ಕ್ದ ಪೂರ ಬಗ್ಗೆ ಇಂಕ್ ತೂದು ಮಸ್ತ್ ಖುಷಿಯಾನ ಅಂಚ ಆರ್ನೊಂಜಿ ವರ್ಕ್ದ ಬಗ್ಗೆ ಒಂಜಿ ನಾನು ಲಾಗ್ ಮಂತೂರ್ಲೆ ಜೊತೆ ಬಲಿ ತೂದು ಬಲಿ ಬೇಲೆ ಒಂದುಂಡು ಇಲ್ಲದ ಪೂರ ಅಬಕ್ಕ ಬಾಡಂಗೆ ಪಾತಿರಲಿ ನಿನಗೆ ಫುಟ್ಬಾಲ್ ಹೆಂಗಲ್ಲ ಸಂಗದ ನಿಲ್ಲು ಅಂದ ಅಂಚ ಕೋಲು ಫುಟ್ಬಾಲ್ ಅಂದ ನೋಡಿಕಲ್ದು ಅಂದೆ ಗೊತ್ತಿಲ್ಲ ಈ ಸಿಂಗಲ್ ಫುಲ್ ಸೈಟ್ ಮಾಡ್ತೊಂದಿಲ್ಲ ಚೇರ್ ಮಾಡ್ತೊಂದಿಲ್ಲ ದೇವನ ಎನ್ನ ಫಸ್ಟ್ ಬಂದ ಅಂದ್ರೆ ಕಿಚ್ಚ ಪಾಡ್ನಾತೆ ಜಸ್ಟ್ ಐಕೋಸ್ಕರ ಪ್ರಬಕ್ಕ ನಮ್ಮ ಎಂದ ನಿನ್ನ ಗೋಡೆದಿ ನನಗೆ ಫಸ್ಟ್ ಅವಡು ಬೇರೆ ಮೂಲ ಅಡಿಗೆ ಅಂತ ಉಳ್ಳೇರು ನಾನು ಒಂದು ರಕ್ಕ ವೆಜ್ ನಾನ್ ವೆಜ್ ಬಲ್ಲಿಗೆ ಚಾ ಹೌದು ಕೊಡು ನಾನು ಸ್ವಿಚ್ ಮಾಡಲ ಮಾಡಿ ನಮ್ಮ ಅಮ್ಮ ಮುಂಜೆ ಎರಡು ಪಾತ್ರ ಉಂಡಿಗೆ ಈ ಎರಡು ಇಲ್ಲದ ಬಗ್ಗೆ ಅಂಚ ತಂಗಡ್ನ ಇಲ್ಲದ ಬಗ್ಗೆ ಪಾತ್ರ ಇರಲಿ ಹೀರವಂತನೇನಾ ಭಯಂಕರ ಬಾರಿ ಇಟ್ಟದ್ರದಿ ಅವು ಅಕ್ಲಿಗೆ ಇದರಿಂದ ತೂಣಗದಾದ ನಾವು ಎಸಿ ಎಲ್ಲ ಅವು ಗ್ಲಾಸ್ ಇದೆ ಪುರಾಂಚ ಒಂದು ಪ್ರಶ್ನೆ ಇರ್ತದೆ ನಮ್ಮಲ್ಲಿ ಸೆಟ್ ಮತ್ತು ಬರ್ಕಾದ್ರೆ ಓ ಬಾರಿ ಎಡ್ಡೆ ಆತನ ತಿಂದು ಇವ್ರು ಇಂಚವರ ಡಿಸೈನ್ ಮನ್ಪಾರ ಅಮ್ಮ ಫ್ಲೋರಿಂಗ್ಸ್ ಕಬಕ್ಕ ಬೀರ್ನ ವರ್ಕ್ ಅಂದು ಪೂರ
ಲೂಸ್ ಆಗಿದೆ 1 ಮಿನಿಟ್ ರುಕ್ ಜಾओ ಭಯ್ಯಾ ಓಕೆ ಇರತ್ತೆ ಅರ್ನ ವರ್ಕದ ಬಗ್ಗೆ ಒಂದು ಚೂರು ವಿಡಿಯೋ ಕ್ಲಿಪ್ ಪಾರದೆ ನನ್ನಲ್ಲ ಅರ್ನ ಲಾಗ್ದ ಪೂರ ಅರ್ನ ವರ್ಕದ ಪೂರ ಬಗ್ಗೆ ಒಂಜಿ ಚೂರು ಕ್ಲಿಪ್ ವಿಡಿಯೋ ಉಂಡು ಬಲೆ ಅವೆಲ್ಲ ತೂದು ಬಲೆ ಪಂಡನಿತ್ತೆ ಲಾಗ್ ತೂಪೈನ ವಿಡಿಯೋ ವರ್ಕ್ ಮಂತನಾಗ್ಲಿ ಕುಡ್ಲ ಕೊಡಿಯಲ್ಡ್ ಮಂತನ ಆರು ವರ್ಕ್ ಮಂತನ ಅಂಚ ಅರ್ನ ತಂಗಡ್ ನಿಲ್ಲಡ ಮಂತನ ಅಂಚೆ ಅಲ್ಪ ಅರ್ನ ಪರ್ಫೆಕ್ಟ್ ವರ್ಕ್ ಟೈಲ್ಸ್ ಗ್ರಾನೈಟ್ದ ಬಗ್ಗೆ ವರ್ಕ್ದ ಪೂರ ಬಗ್ಗೆ ತುಯ್ಯೋ ಮಾತ್ರ ಕ್ಲೀನ್ ವರ್ಕೌಟ್ ಪೂರ ಅರ್ನ ಬೇಲೆ ಕ್ಲೀನ್ ಮಾತ್ರ ಪಂಡ ಜನ ಒರಿ ಕ್ಲೀನ್ ಮನ್ಪುಜೆರ್ ಒಂಜೊಂಜಿ ಬೇಲೆಡ್ ವರ್ಕ್ ಪಂಡ ಇಷ್ಟ ಆದಿಪ್ಪುಜಿ ಎಂಕ್ ಮಾತ್ರ ತೂಯಿನೊಟ್ಟಿ ಹಂಗೆ ಕ್ಲೀನ್ ತುಯ್ಯ ಅರ್ನ ವರ್ಕ್ ಪೂರ ಎಂಚಾತನ ತುಯ್ಯ ಪರ್ಫೆಕ್ಟ್ ಕ್ಲೀನ್ ಆದಿತ್ತು ಮಾತ್ರ ಭಾರಿ ಖುಷಿಯಾನ ಇಂಕ್ ಮಾತ್ರ ಅಂಚತ್ತೆ ಆರ್ನೊಂಜಿ ಎನ್ನ ಸ್ವಂತ ಮಾಮೂಲತೆ ಅಂಚಂಜಿ ಆರ್ನೊಂಜಿ ಟೈಲ್ಸ್ ಅಮ್ಮ ಫ್ಲೋರಿಂಗ್ಸ್ ಕಬಕ ಮುಗಲ್ನ ಒಂಜಿ ಮನ್ಪೊಡು ನೆನೆದಿತ್ತೇನೆ ಪಂಡ ಟೈಲ್ಸ್ ಒಂಜಿ ಪ್ರಮೋಷನ್ ವೀಡಿಯೋ ಪಾಡಿದ್ದೆ ಲಾಸ್ಟ್ ಟೈಮ್ ಪಂಡಿತ್ತೇರು ನಮ್ಮ ಇನ್ನೊಂಜಿ ಅಮ್ಮ ಫ್ಲೋರಿಂಗ್ಸ್ ಕಬಕ ನೆತ್ತ ಒಂಜಿ ಮನ್ಪುಲ ಅಂಚತ್ತೆ ಐತ ಬಗ್ಗೆ ಮನ್ಪೊಡು ನಂಡದು ಅಂಚೆ ಇನಿ ಮಂತುದಿಲ್ಲ ಇಂಕ್ಲ ಮಸ್ತ್ ಇಷ್ಟ ಮಾತ್ರ ವರ್ಕರ್ನ ಟೈಲ್ಸ್ ಗ್ರಾನೈಟ್ದ ವರ್ಕ್ ಕ್ಲೀನ್ ಪರ್ಫೆಕ್ಟ್ ಅದು ಮನ್ಪುನ ಪೂರ ವರ್ಕ್ದ ಬೊಕ್ಕ ಏರಗಂಡಲ ವರ್ಕ್ ಇತ್ತಂಡ ನಿಗ್ಲಿಲ್ಲದ ಅದಂಡ ಟೈಲ್ಸ್ ಗ್ರಾನೈಟ್ ಮಾರ್ಬಲ್ಸ್ ಅದನ್ನು ಪಾಡೇರಿತ್ತಂಡ ಅರೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಕಾಂಟ್ಯಾಕ್ಟ್ ನಂಬರ್ ಪಾರ್ದೆ ಅರೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಫಸ್ಟ್ ಡೇ ಉಂಡು ಡಿಸ್ಕ್ರಿಪ್ಷನ್ ಅಂಚ ಬೊಕ್ಕ ಯಾನು ಈ ಲಾಗ್ನ ಎಂಡು ಮಂತುದಿಲ್ಲ ಏರು ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಲಾಗ್ಡ್ ಯಾನು ಫನ್ನಿ ವೀಡಿಯೋಸ್ ಇಲ್ಲೊಕ್ಕೆಲ್ಲ ವೀಡಿಯೋಸ್ ಪೂರ ಉಂಡಾಯ್ತು ಅಂಚ ತಾಯಿ ನೆಕ್ಸ್ಟ್ ಲಾಗ್ಡ್ ಪಾಡೊಂದಿಲ್ಲ ಬಲೆ ಈ ಲಾಗ್ ನೆನ್ನು ಮಂತುದಿಲ್ಲ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ಟೇಕ್ ಕೇರ್ ಬಾಯ್